ಹಾಯ್ ಗೈಸ್ ಮತ್ತೆಲ್ಲ ಒಂದ್ಸಲ ಮತ್ತೆಲ್ಲ ಸೌಖ್ಯ ಅಂತದೆ ಯಾನ ಸೌಖ್ಯಲೆ ಸೊ ಯಾನಿನಿ ಈ ಒಂದು ಶಾರ್ಟ್ ಪಾಡೊಂದುಲ್ಲೆ ದಾಯ್ ಪಂಡ ನಿಕ್ಲೆಗೆ ಜಾಬ್ ಡೀಟೇಲ್ಸ್ ಕೊರ್ಪೆ ಬಂದಿತ್ತೆ ಸೊ ಎಂಕ್ ಲಾಗ್ಡ್ ಪಾಡ್ನಂಡ ಎನ್ನ ಲಾಗ್ ನನಲ ಒಂಜಿ ಮೂಜಿ ಲಾಗ್ ಪೆಂಡಿಂಗ್ ಉಂಡು ಐಟ್ ಪಾಂಡ ನಿಕ್ಲೆಗೆ ಲೇಟ್ ಆಪುಂಡು ಆ ತರ್ತನ ಬೇತೆಕ್ಲ ಜಾಯ್ನ್ ಆದಿಪ್ಪು ದೆನ್ ಯಾನ್ ಇತ್ತೇನೆ ಮಂತದ್ದು ಇಮಿಡಿಯೇಟ್ ಯಾನ್ ಪಾಡ್ವೆ ಸೊ ನಿಕ್ಲೆಗೆ ಯೂಸ್ ಆಂಡ ಎಂಕೊಂಜಿ DM ಅನ್ಪೋಡು ಎಂಕ್ ಯೂಸ್ ಆಂಡ ಪಂದು ಸೊ ಯಾನ್ ಇತ್ತು ರೆಫರ್ ಮನ್ಪನಕ್ಲೆಗೆ ಯಾನ್ ಇನ್ನು ಪನ್ನೋಡಾಪುಂಡು ನಿಕ್ಲೆಗೆ ಒಲ್ಲಾಂಡ ಯಾನ್ ರೆಫರ್ ಮನ್ಪನಂಚಿನ ಜಾಬ್ ಓಕೆ ಅಂದಾಂಡ ಟ್ರೈ ಮನ್ಪ್ಲೆ ಒಂಜಿ ಇತ್ತೇನೆ ಪನ್ಪೆ ಕಾಸ್ಗೆ ಅಂಡ ಕಾಸು ಕೊರೊಚ್ಚಿ ಐದುಕ್ಕ ಪೊಣ್ಣುಲು ಆಯ್ನತ್ತು ಜಾಗ್ರತೆ ಟಿಪ್ಲೆ ಎಡೆಬಲ ಪಂಡ ಪೋಡ್ಚಿ ಇತ್ತೇನೆ ಪಂದೆ ಒವ್ವೇ ಒಂಜಿ ಮಿಸ್ಟೇಕ್ ಆಯ್ರ ಬಿಡೋಡ್ಚಿ ಆಯ್ನತ್ತು ಜಾಗ್ರತೆ ಟಿಪ್ಲೆ ಏನ್ ಆಯ್ನತ್ತು ಎಂಕ್ ಸರಿಯಿಂದ ಐನ ಬೊಕ್ಕ ನಮ್ಮ ಲೋಕಲ್ದದುಂಡು ಐನೇ ಅನ್ ಪನ್ಪೆ ಬೊಕ್ಕ ಆಯ್ನತ್ತು ಜಾಗ್ರತೆ ಟಿಪ್ಲೆ ಅದೇ ಪನ್ಪೆ ಪನ್ಪೆ ಅನ್ನಿಲ್ಲ ಗೈಸಿತ್ತೆ ಸುರುತವು ಕೃಷಿ ಯಂತ್ರೋಪಕರಣಗಳ ಮಾರಾಟ ಮತ್ತು ಸೇವಾ ಮಳಿಗೆಗೆ ಟೆಕ್ನಿಷಿಯನ್ ಬೋರ್ಡುಗೆ ಆಂಜುಕ್ಲು ಬೋರ್ಡು ಸ್ಯಾಲ್ರಿ ಅವನಿಕ್ಲ ವರ್ಕ್ದ ಮಿತ್ತ ಡಿಪೆಂಡ್ ಆದಿಪ್ಪುಂಡು ಜಾಬ್ ಲೊಕೇಶನ್ ಕುಂಬ್ರಡ್ ಪುತ್ತೂರುಡು ಕ್ವಾಲಿಫಿಕೇಷನ್ SSLC PUC ITI ಡಿಪ್ಲೊಮಾ ಈತ ಆದಿಪ್ಪುಡು ನಿಕ್ಲು ಫ್ರೆಷರ್ ಆದಿತ್ತಲ್ನ ನಿಕ್ಲೆಗ್ ಜಾಯ್ನ್ ಆವೊಲಿ ಪಂಡ ನಿಕ್ಲೆಗ್ ಬೇಲೆಡ್ ಇಂಟ್ರೆಸ್ಟ್ ಇಪ್ಪುಡು ಅಂಚಾಂಡ ಫ್ರೆಷರ್ ಆಂಡ್ಲ ಓಕೆಗೆ ಇಜನ ಎಕ್ಸ್ಪೀರಿಯನ್ಸ್ ಇತ್ತಲ್ನ ಓಕೆಗೆ ಸ್ಯಾಲ್ರಿ ಮಾತ್ರ ನಿಕ್ಲ ವರ್ಕ್ದ ಮಿತ್ತು ಡಿಪೆಂಡ್ ಇಪ್ಪುನ ಕಾಂಟ್ಯಾಕ್ಟ್ ನಂಬರ್ ದಾದುಂಡು 8310844853 ನೆಕ್ ನಿಕ್ಲ ರೆಸ್ಯೂಮ್ನು ಸೆಂಡ್ ಮಂದಿಲೆ ತೊಕ್ಕೊಟ್ಟುಡೊಂಜಿ TSTL ಲೈಫ್ ಕೇರ್ ಬೊಕ್ಕ TSTL ಪ್ಲೇಸ್ಮೆಂಟ್ ಸಂಸ್ಥೆಗೆ PUC ಕಲ್ತನ ಒಂಜಿ ಪೊಂಜು ಬೋರ್ಡುಗೆ ಸೊ ಕಾಂಟ್ಯಾಕ್ಟ್ ನಂಬರ್ ಕೊಡ್ತೀರು 8792026628 ಸೊ ಇಂಟ್ರೆಸ್ಟ್ ಇತ್ತಂಡ ಸೆಂಡ್ ಮನ್ಪ್ಲೆ ರೆಸ್ಯೂಮು ಬೊಕ್ಕ ಒಂಜಿ ಬ್ಯಾಂಗ್ಳೂರ್ಡ್ ಒಂಜಿ ಜಾಬ್ ಉಂಡು ಸೊ ಟ್ರೈ ಮನ್ಪೊಲಿ ಅಂದೇನು ಪನ್ಪುಜಿ ಒಯ್ಕಲ ರೆಸ್ಯೂಮ್ ಒಂಜಿ ಕಡ್ಪುಡ್ದಿಲೆ ನಿಕ್ಲೆಗ್ ಕರೆಕ್ಟ್ ನಾಂಡ ಮಾತ್ರ ಪೊಲೆ ಫೆಸಿಲಿಟಿ ಎಕ್ಸಿಕ್ಯೂಟಿವ್ ಫಸ್ಟ್ದ ಸೆಕೆಂಡ್ದ ಹೆಲ್ಪ್ ಡೆಸ್ಕ್ ಎಕ್ಸಿಕ್ಯೂಟಿವ್ ಥರ್ಡ್ ಫ್ರಂಟ್ ಆಫೀಸ್ ಎಕ್ಸಿಕ್ಯೂಟಿವ್ ಮೂಜಿಂಡು ಪೋಸ್ಟ್ ಕುಡ್ಲಡಿಪ್ಪುನಂಚಿನ ಫರ್ನಿಚರ್ ಶೋರೂಮ್ಗು ಒಂಜಿ ಫೀಮೇಲ್ ಕ್ಯಾಂಡಿಡೇಟ್ ಬೋರ್ಡುಗೆ ಪೊಸಿಷನ್ ದಾದ ಪಂಡ ಬಿಲ್ಲಿಂಗ್ ಬುಕ್ಕ ಅಕೌಂಟ್ಸ್ದ ಲೊಕೇಶನ್ ಕುಡ್ಲಡೆ ಎಕ್ಸ್ಪೀರಿಯನ್ಸ್ ಫ್ರೆಷರ್ಸ್ಲ ಓಕೆ ಸ್ಕಿಲ್ ದಾದ ಪಂಡ ಟ್ಯಾಲಿ ಬೇಸಿಕ್ ಅಕೌಂಟ್ ನಾಲೆಜ್ ಬೋರ್ಡು ನೆಟ್ ಕಂಪ್ಯೂಟರ್ MS Excel ಇಂದು ಮಾತ ಗೊತ್ತಿಪ್ಪಡು ಸ್ಯಾಲ್ರಿ 10,000 ಎಜುಕೇಷನ್ ಓವೇ ಡಿಗ್ರಿ ಆದಿಪ್ಪಡು ಜೆಂಡರ್ ಪೊಣ್ಣು ರೆಸ್ಯೂಮು ಒಂದಕ್ಕೆ ಸೆಂಡ್ ಮನ್ಪ್ಲೆ 9632728629 ಬೊಕ್ಕೊಂಜಿ 7353975350 ಎರೆಗಾಲ್ನ ಇಂಟ್ರೆಸ್ಟ್ ಇತ್ತನ ನೆಕ್ ಸೆಂಡ್ ಮನ್ಪ್ಲೆ ಒವ್ವೇ ಒಂಜಿ ಕಿತಾಪತಿ ಮಂತ ನೋಡ್ಚಿ ಜಾಗ್ರತೆ ಟಿಪ್ಲೆ ಟೇಕ್ ಕೇರ್ ಬಾಯ್